ಮಗ ಗ್ಲಾಸ್ ಪುಡತ್ ಪಾಡಿಯನ ಸಮಾಧಾನನ ಇನ್ನಿ ಕಾಂಡೆ ಕುಲ್ಲೋನಿ ನಾನು ಎನ್ನಿ ಮಾತ್ರ ಗ್ಲಾಸ್ ಪೊಸ ಗ್ಲಾಸ್ ಕನತದು ಒಂಜಿ ತಿಂಗಳು ಆಂಡದಾನೆ ಎನ್ನ ಮಗಲ್ ಪುಡತ್ ಪಾಡ್ದು ಜೊಲೊಂದು ಬೊಡ್ಕ ಪಾಡಿಯತ ಸಮಾಧಾನನ ಕಾಸು ಕೊಡ್ತು ಗ್ಲಾಸ್ ಕನಪೆ ಈ ಪುಡತು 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 ಒಂಜೊಂಜ ಪಾಡು ಈತ ಒಂಜಿ ಕೆಲಸ ಮನ್ಪುಯಿ ಶೋಕೇಸ್ ತಿಕ್ತಿನ ಪೂರಾ ಗ್ಲಾಸ್ಲೇನು ಕಪ್ಪಲೇನು ಪೂರ ಉದ್ದಕ್ಕೆ ಟೇಬಲ್ ಹಿಡ್ದೀಪೆ ಈಗ ಅವೇನು ಪುಡತ್ತು ಪುಡತ್ತು ಪುಡತು ಪಾಡು ನೀನು ಗ್ಲಾಸ್ ಪುಡಪ್ಪನ ಕಾಂಪಿಟೇಷನ್ ಕಡಪ್ಪಗ ಓ ಅಲ್ಪಲ್ಲ ಟ್ಯೂಬ್ಲೈಟ್ పొత్తును అవి దాయి బుర్తిని అవి పుడత పాడు గ్లాస్ అవి ఇల్లర్ది దాద ప్రయోజన ఉండు ఒక పిదాయిడు టీవీ ఉండు అలా మూలొంజి టీవీ ఉండు పుడత పాడు అవిల్ల పుడత పాడు ఒక కండిలేడు పూరా గ్లాస్ ఇప్పును కళ్ళు కొర్పి ఇత్తు మళ్ళా కళ్ళు ఇంచ ಹಾಕದು పూರಾ పుడతను బల ఉద్దగ అవా A few moments later ದಾದ ತೂಪುನು ಅಮ್ಮ ಗ್ಲಾಸ್ ತಿತ್ತು ಪಾಡಿಯರು ಪುಡತ್ ಪಾಡಿಯರು ಅಂದ್ ಅತ್ತ ಉಲಾಯ್ಡೆ ಡ್ಯಾನ್ಸ್ ಮತ್ತೊಂದುಳ್ಳೊಡಯಿ ಯಾನ್ ದಿನಕ್ ನೂದು ಬೇಲೆ ಮನ್ಫೆ ಮರದಿ ನೂದು ಬೇಲೆ ಮನ್ಪನಾಗ ಒಂಜಿ ರಡ್ಡು ಹೆಚ್ಚಿ ಕಮ್ಮಿ ಆಪುನು ಗ್ಲಾಸ್ ಅಲ್ಲಿ ಇತ್ತಿನ ತಿರ್ತು ಬುರುನು ಪುಡಾಂಡು ದಾದ ಮಲ್ಪರೆ ಆಪುಂಡು ನಿನ್ನಲಿ ಕತ್ತು ಇಡೀ ದಿನ ಕುಲ್ದು ಕುಲ್ದೆ ಅರ್ಧ ಗ್ಲಾಸ್ ಲೇನ್ ಪೂರಾ ಪುಡತ್ ಪುಡತ್ ಖಾಲಿ ಮಲ್ತು ಪಾಡಿ ಇತ್ತೆ ಒರಿ ದಿನ ದೇವರ ಎನ್ನ ಕೈಟು ಪುಡಪಾಯರು ದೇವರತ್ತು ಈ ಕುಲೋಂದು ಏನಂತ ತೂಂದಿತ್ತ ಅಪ್ಪಗನೇ ಎಣ್ಣೆ ಇತ್ತೆ ದಾದನಾ ಒಂಜಿ ಆಪುನಂದು ಗ್ಲಾಸ್ ಪುಡಾಂಡು ತುಲ ಅಯ್ಯೋ ದೇವರೇ ಗ್ಲಾಸ್ಲೇನು ಪೂರ ಇಡೀ ಒಚ್ಚದು ಉದ್ದಗ ದೀದಿತ್ತೆ ಅಮ್ಮ ದಿಕ್ಕದು ಪಾಡ್ದೇರು ಅವೇನು ಒಚ್ಚದು ಒಂಜಿ ಉಲಾಯ್ ಜಾಗ್ರತೆ ಹಿಡ್ದೀಕ ಅವ ಪುರದಾಲ ಇಜ್ಜಿ ಯಾನ್ ಪುಡತ್ತು ಪಾಡ್ನೇನು ಕಣ್ಣು ಪಿಳಿ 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 ಬುಡ್ದು ತೂಂದುಲ್ಲೇ ನಾನು ಬಾರಿ ಮಲ್ಲ ತಪ್ಪು ಮಲ್ದೆ ಯಾನು ಮೋಲೆ ನಾನು ಸರಿ ಮಲ್ಪರೆ ಬೈದೇನೆ ಪೊಯ್ಯ ಯಾನೊಂಜಿ ಶಬ್ದ ಕಿವಿಕ್ ಬೂರುಂಡು ಐಕ್ ಇರೇದಿ ದಾಲ ಸಮಸ್ಯೆ ಆತನ ದಾದ ಶಬ್ದ ಅಂದ್ ಕಿಕ್ಕಿಲ್ದಿರ್ತದ ತುಯ್ನಿ ಬೇತೆ ದಾಲ ಬಂತಿಜಿ ಯಾನಿರೆಗ್ ನೆರ್ಜಿ ಗ್ಲಾಸ್ ತಾಯಿ ಪುಡಾತರು ಕೇಂಜಿ ಪುಡತಿನ ಭಾರಿ ಎಡ್ಡೆ ಅಂಡ್ ನಲ್ತಿಲ್ಲ ಇಜ್ಜಿ ದಾಲ ಇಜ್ಜಿ ಈರೇನೆರಿಯರು ಓ ಮೈ ಗಾಡ್ ಹತ್ ನಿಕಲ್ನ ಮಾತಿರ್ನಲ್ಲ ಅಮ್ಮನ ಇಂಚನೆಲ್ಲ ಏರೇರ್ನ ಅಮ್ಮ ಇಂಚೋಲ್ಲೇರು ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಅಕು ಪೂರ ಕುಲ್ಲ ಪೊಕ್ಕಡೆ ಪೊಕ್ಕಡೆ ನೆರ್ಪುನ ಗೊತ್ತಾಡಕಲೆ ಬರ್ಪೆ